ತುಳು ಭಾಷೆ ಸಂಸ್ಕೃತಿ ಗುರ್ತಾರ್ಥ ಚಾವಡಿ ತುಳುವ ಸಿರಿ ಕುಡ್ಲದ ತುಳು ಸಿರಿಕೂಟನು ದೇಳಕಟ್ಟೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆಡು ಐತಾರ ಭಯ ನಡಪಾಯರು ಉಳ್ಳಾಲ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಶ್ರೀ ಕೆ.ಟಿ. ಸುವರ್ಣ ತುಡರ್ ಅರ್ಲಾದ್ ಕಾರ್ಯಕ್ರಮನ ಉದ್ದೀಪನ ಮಲ್ತದ ತುಳುದ ಗಣ್ಯರನ್ನು ಸೇರ ಒಂದು ತುಳು ಸಿರಿ ಕಾರ್ಯಕ್ರಮನ ರವೀಂದ್ರ ಶೆಟ್ಟರು ಮಲ್ತದೇರು ತುಳು ಭಾಷೆನು ಬೊಕ್ಕ ನಮ್ಮ ಆಚಾರ ವಿಚಾರನು ವಿಧೇಯದಕ್ಲು ಅಧ್ಯಯನ ಮಲ್ಪೇರು ಕಲ್ಪೆರ ಬಯಕೇರು ಪಂಡ ತೆರಿಪಾಯರು. ನಮ್ಮ ತುಳುನಾಡದ ಮಾತ ದೈವ ದೇವರನಕ್ಲಿನ ನೆನವರಿಕೆ ಮಂತೊಂದು ನಾಡಗ ಬೈದಿನಂಚಿನ ಒಬೇ ಕಷ್ಟ ದುರಿನಲ್ ದೂರ ಆವಡು ಉರುಡುಪುರಂಚಿನ ಮಾತೆರೆಗಳ ಎಡ್ಡೆ ಆವಡು ಪಂಪುರಂಚಿನ ಸದಾಶಯದ ಒಂಜಿ ಆಶಯದ ಒಟ್ಟಿಗೆ ಇನಿತ ಈ ಒಂಜಿ ತುಳುಸಿರಿ ಕೂಟದ ಉದೀಪನ ಒಂದುಂಡು ಚಾವಡಿಡ್ ಉಪ್ಪುನಂಚಿನ ಮಲ್ಲ ಬಿನ್ನೇರ್ನಕ್ಲೆ ಈ ಒಂಜಿ ದೀಪಾರ್ಲಾದ ಇನಿತ ಈ ಲೇಸದ ಉದೀಪನ ಮಂತೊಂದುಲ್ಲೇರು ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ಲಾದ ಉಪ್ಪುನಂಚಿನ ಚೇತಕ್ ಪೂಜಾರಿ ಅವಲಕನೆ ರೋಟರಿ ಪಿ.ಡಿ. ಶೆಟ್ಟಿ ಜೆ.ಸಿ. ಫ್ರಾಂಕಿ ಎಫ್ ಕುಟೀನ ಶ್ರೀಮತಿ ಸೌಮ್ಯ ಆರ್ ಶೆಟ್ಟಿ ಅವಲಕನೆ ದಲ್ನಶ್ಮಿ ಗಟ್ಟಿ ಅಂಚನೆ ಮಾತೆರ್ಲ ಒಟ್ಟು ಸೇರದ ಇನಿತ ಈ ಒಂಜಿ ಲೇಸದ ಉದೀಪನ ಮಂತೊಂದುಲ್ಲೇರು. ಈ ಟೈಮ್ ಇತ್ತದ ಸಮಯಡು ಈ ಕಾರ್ಯಕ್ರಮ ಮಲ್ಪುನ ಬಾರಿ ಕಠಿಣ ಪರಿಸ್ಥಿತಿ ಆಂಡಲ ರವೀಂದ್ರನೇ ಐನು ಈ ಕಾರ್ಯಕ್ರಮ ಮಲ್ಪೋಡು ಪಂಪುನ ನೆಟ್ಟು ಇನ್ನು ಆಯೋಜನೆ ಮಲ್ತದೇರು ಜನಸಂಖ್ಯೆದ ವಿಷಯ ಅತ್ತು ಅಣ್ಣ ಇನ್ನು ಅಚ್ಚುಕಟ್ಟಾದು ಆರ್ನ ಒವೇ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡು ಅಚ್ಚುಕಟ್ಟಾದು ಇಪ್ಪುಂಡು ಬಹುಶಃ ಇನ್ನೊಂಚೂರು ಲೇಟ್ ಆದಿಪ್ಪು ಇಜಿನ ಟೈಮ್ಗಾರು ಮಲ್ಪೇರು ಅಂಚದ ಯಾನ ಎಕಡೆ ಪಿದಣ್ಣ ಜೀವನ ಪಂಡೆ ಅದ್ರ ಟೈಮ್ ಮಲ್ಪೇರು ಅಂಚದ ನಮ್ಮ ಬೇಗ ಟೈಮ್ಗೆ ಪೋಯಿ ಪಂಡೆ ಅಂಚದು ಈ ತುಳು ಕುಟ್ಟ ಈ ಬಾಗೋಡು ಬಾರಿ ಪೊರ್ಲದ ಒಂಜ ಸಂಘಟನೆ ಮಾತೆರ್ನ ಕುಡ್ಲಾಡ್ದಿಂಚಿನ ಪೂರ ಎಡೆಡೆ ಭಾಸ್ಕರ್ ರೈ ಬೊಕ್ಕ ನವನೀತರನೆ ಮತ್ತ ಮಾತ ಎಡೆಡ್ಡೆ ಈ ತುಳುಟು ಪರಿಣಿತರಾಯಿನಂಚಿನ ವ್ಯಕ್ತಿಗಳನ್ನು ಸೇರ್ಸದೇರು ಅವು ಭಾರಿ ಒಂಜಿ ವಿಷಯ ಎಡ್ಡೆಡೆ ವಿಷಯ ನಮ್ಮ ಇನಿ ಧನಲಕ್ಷ್ಮಿ ಪಂಡೇರು ನಮ್ಮ ಈ ತುಳುನಾಡು ನಮ್ಮ ಮಸ್ತ್ ದೈವ ದೇವರನ್ನು ಮಾತ ಪ್ರಾರ್ಥನೆ ಪೂಜೆ ಮಲ್ತೊಂದು ಬೈದ ನಾಗದೇವರವಡು ದೈವ ದೇವರವಡು ನಮ್ಮ ಈ ತುಳು ಕೂಟೋಡು ನಮ್ಮ ಈ ತುಳು ನಾಡು ನಮ್ಮ ಅಚ್ಚುಕಟ್ಟಾದ ದೈವ ದೇವರನ್ನು ವ್ಯವಸ್ಥಿತ ಅದು ಇನಿ ಅಷ್ಟಮಂಗಲವಾಡು ಓವಾಡು ನಮ್ಮ ಭಾರಿ ವ್ಯವಸ್ಥಿತ ದಕ್ಷಿಣ ಕನ್ನಡ ಮಲ್ತೊಂದಿಲ್ಲ ಇನಿ ನಮ್ಮ ಪಿದೈ ಊರಿಗೂ ಪೋಂಡಲ್ಲ ನಮ್ಮ ದೇವಸ್ಥಾನದ ಪದ್ಧತಿ ನಮ್ಮ ಆಚರಣೆ ವಿಚಾರ ಆ ವಿಚಾರನು ಪಿದೈಡ್ ಆಗ್ಲು ನಮ್ಮ ಅಧ್ಯಯನ ಮಾಡಿ ಬರೊಂದುಲ್ಲೇರು ಅಂಚನೆ ನಮ್ಮ ಈ ತುಳು ಪಂಪುಣ ಪಾತೆರ ನೀನು ಬ್ಯಾಂಗ್ಳೂರು ಅವಡು ಮೈಸೂರು ಇತ್ತು ಬಾಂಬೆಡ್ ಓಳು ಪೋಂಡಲ್ಲ ಆ ತುಳು ಪಾತೆರ ಬಿಟ್ಟಿಗೆ ತೂಪೇರು ನಮ್ಮನ್ನು ಬೆತ್ತ ವಾ ಭಾಷಾ ಲ್ಯಾಂಗ್ವೇಜ್ ಎಲ್ಲ ತೂಪುಜೇರು ದಯಪಂಡ ಒಂಜಿ ಕೋವಿಡ್ ಆತ್ಮೀಯತೆ ಬೊಕ್ಕ ಅಂಚಿದಾಗಲಿಗೆ ನಮ್ಮನ್ನು ತುಂಡ ಮಂಡೆ ವೆಚ್ಚ ಹಾಕೊಂಡು ದಯಪಂಡ ಮಕ್ಕಳು ಮಹಾ ಬುದ್ಧಿವಂತೇರು ಈ ತುಳು ಪಾತೆಯವ್ರನ್ನ ಅಕ್ಲು ಮಹಾ ಬುದ್ಧಿವಂತೇರು ಪಂಪುಣ ಮಂಡೆ ಡಾಕ್ಲೆಡ್ ಉಂಡು ಇನಿ ನಮ್ಮ ಫಾರಿನ್ ಪೋಂಡಲ್ಲ ಓಲು ಪೋಂಡಲ್ಲ ಒಂಜಿ ತುಳುಟು ಹೋಟೆಲ್ ಪಾತೆರ್ನ ನಮ್ಮ ಒಬ್ಬನೇ ಫಾರಿನ್ ಪೋಂಡಲ್ಲ ತುಳುದ ಊರ್ದ ಹೋಟೆಲ್ಗೆ ಅವಳು ತುಳು ಪಾತೆಯೊಟ್ಟಿಗೆ ನಂಗೆ ಒಂಜಿ ಆತ್ಮೀಯತೆ ಅವಳು ನಮ್ಮ ಊರ್ದಕ್ಲೆ ಮಾರನ್ ಅಂಜನೆ ಈ ತುಳು ಪಂಪುಣ ನಮ್ಮ ಆತ್ಮೀಯತೆನು ಐಕ್ ಜಾತಿ ಮಾತ ಹೂಳ ಇಜ್ಜಿ ಐನು ಒಟ್ಟು ಮಲ್ಪುಂಡು ಅಂಚಿತ್ತಿನ ಈ ತುಳು ಕೂಟ ನಂಗೆ ನಿಜವಾದ ಬಾರಿ ಎಡ್ಡೆ ಒಂಜಿ ಕೂಟ ನೆಟ್ಟು ಬೇತೆ ಬೇತೆ ನನ್ನ ಮಸ್ತ್ ನಮ್ಮ ಹೆಚ್ಚಿನ ಸಂಘಟನೆ ಬೇತೆ ಬೇತೆ ಜನಗಳನ್ನ ಸೇರಿಸೋ ಒಂದು ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈ ಸಂಘಟನೆ ನನಾತ್ ಬೊಲೆದು ನಮ್ಮ ಕೀರ್ತಿ ರಾಜ್ಯ ದೇಶ ಮಟ್ಟಡು ಪೋವಾಡು ಅಂಜನೆ ರವೆ ನೆಟ್ಟ ಮುತ್ತಾಲಿಗಳು ತಂದರೆ ಆರ್ನ ಪೇರೋಡು ಎಂಕುಳುಳ್ಳ ನನಾತ್ ಬೊಲೆವಡ ಪಂಡ ಆ ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನೊಂಜೆರಡು ಪಾತ್ರವೇ ಜೈನ್. ಜಿಲ್ಲಾ ಪಂಚಾಯತ್ ಆರೋಗ್ಯ ಬೊಕ್ಕ ಶಿಕ್ಷಣ ಸ್ಥಾಯಿ ಸಮಿತಿಯ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಪಾತೆರೊಂದು ತುಳು ಭಾಷೆನು ಪಿದೈ ಊರ್ದಕ್ಲು ನಮ್ಮ ಪಾತೆರ್ನ ಹಾವಭಾವಡು ಕಲ್ಪೇರು ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ದೈವ ದೇವೇರ್ನ ಈ ನಾಡು ನಮ್ಮ ತುಳು ಭಾಷೆಗೆ ರಾಷ್ಟ್ರೀಯ ಮಾನ್ಯತೆ ತಿಕ್ಕೋಡು ಪಂಡು ತೆರಿಪಾಯರು ಬಂದುಳೆ ಹಿಂದೂ ಸನಾತನ ಧರ್ಮಡು ಪರಶುರಾಮನ ಸೃಷ್ಟಿಡು ತುಳುವ ಸಿರಿ ಪನ್ಪುನ ಈ ಕಿನ್ಯ ಬಾಲ್ಯದ ಉದಿಪನದ ಒಟ್ಟುಗು ಒಂಜಾತ ತುಳು ಭಾಷೆನು ಒರಿಪಾಯರೆಗಾದ ಒಂಜಿ ಕೂಟನ್ನು ಕಟ್ಟೊಂದು ಐತ 2ನೇ ವರ್ಷದ ಈ ಒಂಜಿ ಲೇಸನ್ನು ನಮ್ಮ ಏನಿ ಮಂತೊಂದುಲ್ಲ ತುಳುವೆ
ತುಳುವೆ ತುಳುವ ನಾಡಿದ ಜೋಕುಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪುನ ಕಣ್ಣುಲು ಪನ್ಪುನ ಸತ್ಯ ಇನಿ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ನೇಡ್ದು ನಮಕ್ ತೆರೆಯೊಂದು ಬರ್ಪುಂಡು. ಅವೇತೋ ಕಲಾವಿದರಿಗಾದುಪ್ಪು, ಅವೇತೋ ನಮ್ಮ ಸಾಧಕರಿಗಾದುಪ್ಪು, ಅಕ್ಲೆನ ಪ್ರತಿಭೆಯನ್ನು ಗುರುತಿಸ ಒಂದು ಅಕ್ಲಿಗೆ ಈ ತುಳು ಸಿರಿ ಕೂಟದ ಮೂಲಕ ತುಳು ಅಪ್ಪೆನ ಕಮ್ಮೆನ ದಾದ ಆ ಕಮ್ಮೆನ ಎಂಚ ಉರ್ಮೆ ಪಸರಿಸಾಯರ ಸಾಧ್ಯ ಪನ್ಪುನೇನು ಇನಿ ತುಳು ಸಿರಿ ಕೂಟ ತೊಜಪ ಒಂದೊಂಡು. ಅಂಚಿನ ಸಂದರ್ಭೋಡಿ ಇನಿ ನಮಕ್ ಗೊತ್ತುಂಡು ದೇಶದಾದ್ಯಂತ ಬೇತೆ ಬೇತೆ ಭಾಷೆಲುಂಡು. ಅಂಡ ತುಳು ಭಾಷೆಗುಪ್ಪುನಂಚಿನ ಕಮ್ಮೆನೆಲ ಆ ಪೆರ್ಮೆಲ ಇನಿ ದೇಶದಾದ್ಯಂತ ಪಾಶ್ಚಾತ್ಯದ ಜನಕುಲೇನೆ ತೂಲೆ ಮೂಲು ಬೇತೆ ಬೇತೆ ಕರ್ನಾಟಕದ ಸಾಹಿತ್ಯ ಆದುಪ್ಪು, ಸಂಸ್ಕೃತಿ ಆದುಪ್ಪು, ಭರತನಾಟ್ಯ ಆದುಪ್ಪು ಅತಂಡ ಸನಾತನ ಹಿಂದೂ ಧರ್ಮದ ಬೇತೆ ಬೇತೆ ಆಯಾಮನು ಕಲ್ಪೆರ ಬರ್ಪೇರು. ಒಂಜಿ ಸಾಮಾಜಿಕ ಕಾರ್ಯಕರ್ತೆಯಾದ ಎನ್ನ ಅನುಭವದ ಮಿತ್ ಯಾನು ಒಂಜಾತ ಪಾಶ್ಚಾತ್ಯ ಸಂಸ್ಕೃತಿದ ಜೋಕುಲೊಟ್ಟಿಗೆ ಕೆಲಸ ಮಲ್ಪನಾಗ ಆ ಫೀಲ್ಡ್ಗೆ ಪೋನಾಗ ಸಮುದಾಯದಂಚಿ ಪೋನಾಗ ಹೆಚ್ಚಿನ ಜೋಕುಲು ಆ ಕನ್ನಡ ಇಂಗ್ಲಿಷ್ ಪಾತಿರ್ನೆಡ್ಲ ಆ ತುಳು ಭಾಷೆ ಪಾತಿರ್ನಾಗ ಒಂಜಿ ದಾತನ ಹಾಕ್ಲಡ ಒಂಜಿ ಆತ್ಮೀಯತೆ ವಿ ವಾಂಟ್ ಟು ಸ್ಟಡಿ ತುಳು ಮ್ಯಾಮ್ ಪನ್ಪೇರು. ಅಪ್ಪಗಾಕ್ಲಿಗೆ ಅರ್ಥ ಆಯ್ಚಿಂಡಲ್ಲ ನಮ್ಮ ಹಾವಭಾವ ತುಳು ಅಪ್ಪೆನೇ ಪೊರ್ಲು ಐತ ಒಟ್ಟಿಗೂ ತುಳು ಭಾಷೆ ಬಾರಿ ಪೊರ್ಲು ನಮ್ಮ ಹಾವಭಾವಡೆ ನಮ್ಮ ದಾದ ಪಾತಿರುವ ನಮ್ಮ ದಾದ ಮಲ್ಪ ಪನ್ಪುನೇನು ಒಂಜಿ ಭಾಷೆ ಬರಂದಿನಕ್ಲೆಗ್ಲ ತೋಜಾದು ಕೊರ್ಪಿನಂಚಿನ ಭಾಷೆ ಓಪಣ್ಣಂಡ ಅವು ಇನ್ನು ನಮ್ಮ ತುಳು ಭಾಷೆ. ಪರಶುರಾಮನ ಸೃಷ್ಟಿದ ತುಳು ಭಾಷೆಡು ದೈವದೇವಿಯರ ಆರಾಧನೆ ಮನ್ಪುನ ನಮ್ಮ ಜಿಲ್ಲೆಡು ಅವಳ ಕುಡ್ಲದ ಪುಣ್ಯದ ಮಣ್ಣುಡ ನಮೋಲ್ಲ ಈ ಮಣ್ಣದ ಕಣಟುಲ ತುಳು ಭಾಷೆ ಇನ್ನು ಕೇವಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಉಪ್ಪಿನತ್ ಇಡೀ ಊರರ್ಮೆ ಕರ್ನಾಟಕದ ವಾಮೂಲೆಗೆ ಪೋಂಡಲ್ಲ ಅಲ್ಪ ಒಂಜಿ ತುಳು ಭಾಷೆದ ಒಂಜಿ ಕಮ್ಮೆನದ ಒಂಜಿ ಭಾಷೆ ಕೇನುಂಡು ದಾಲೇಜಿಂದ ಆಂಡಲ್ಲ ಇಂಕಲು ಓಲಾಂಡಲ ಇಂಚಿನ ಟ್ರೈನಿಂಗ್ಸ್ ಅಣ್ಣ ಪೀಡಿಶೆಟ್ರು ಉಲ್ಲೇರು ಮುಲ್ಪ ಫ್ರಾಂಕ್ಲಿನ್ ಉಲ್ಲೇರು ಎಂಕ ಗೊತ್ತುಂಡು ಎಂಕಲ್ ಖಾಲಿ ಫೋನ್ ಡೋಲ ಓಹ್ ನೀವು ಮಂಗಳೂರಿನವರ ಮಾರ್ರೆ ನಿಮ್ಮ ತುಳು ಬಾರಿ ಚಂದ ಅಂತೇಳಿ. ಸೊ ಅಂಚಿನ ಒಂಜಿ ಪುಗಾರ್ತದ ಪೆರ್ಮೆ ಕೊರಡುಂದಾಂಡ ಇಂಕ ಕರೀನಾ 2 ವರ್ಷದ ಗುಜರಾತ್ಗೆ ಪೋಯಿನಂಚಿನ ಅನುಭವ. ಆ ಗುಜರಾತ್ಗೆ ಪೋನಾಗ ನಮ್ಮ ದೇಶದ ಬೇತೆ ಬೇತೆ ರಾಜ್ಯದ ಮಹಿಳಾ ಮೋರ್ಚಾದ ಎಂಗ್ಲನ ಅಕ್ಕನಕ್ಲು ಬತ್ತಿತ್ತೇರು ಅವ್ಳು ಎಂಕಲ್ನ ಕುಡ್ಲದಕ್ಲು ಏಪಲ್ಲ ಗೊತ್ತುಂಡು ಕುಡ್ಲದಕ್ಲು ಊರಿಗೆ ಪೋಂಡಲ್ಲ ಭಾಷೆ ಕುಡ್ದು ಕುಲ್ಲು ನಕ್ಲತ್ ಮಾತಿರ್ಲ ಅಕ್ಲಕ್ಲ ಭಾಷೆಡು ಹಿಂದಿನೇ ಜಾಸ್ತಿ ಯೂಸ್ ಬಂದೊಂದಿತ್ತಂಡ ಎಂಕಲ್ನ ತಂಡ ಪೋಯಿನವಳು ಮಾತ್ರ ತುಳುಟ್ಟೆ ಎಂಕ್ಲೇನ ವಾ ಭಾಷೆ ತಂಡಲ್ಲ ಅಪ್ಪಗ ಭಾರಿ ಇಂಟ್ರೆಸ್ಟೆಡ್ ಆ ತುಳುನಿಕೆ ಏನೊಂದು ಬಹುಶಃ ಇಂಕ ರಾಜಸ್ಥಾನದ ಅಕ್ಕನಕ್ಲೋಳು ಬಾರಿ ಕೈತೆಳ್ಳು ಪರಿಚಯ ಏನಿ ನಿಮ್ಮ पनगाकले हिंदे आपका लैंग्वेज बहुत अच्छा है वो सीखने को चाहिए हम लोगों को अप्पगे इंकल पंदित कुड्लाग बले निकले ಒಂಜಿ ಟೂರ್ ಮಂತರಂದಾಂಡ ಈ ತುಳು ಭಾಷೆದ ಕಮ್ಮೆನ ದಾದ ಪನ್ಪುನೇನೆ ನಿಕ್ಲೆಗೆ ತೆರಿಪಾದ ಕೊರೆ ಸಾಧ್ಯ ಅಂಚಿನ ಒಂಜಿ ಸಂದರ್ಭಡು ಬಂದುಳೆ ತುಳು ಅಪ್ಪೆನ ಈ ಒಂಜಿ ಜಾಲಡು ಗೊಬ್ಬುನಂಚಿನ ಮಾತಾ ಜೋಕ್ಲೆಗೆ ತುಳು ಸಿರಿ ಕೂಟ ಪನ್ಪುನ ಒಂಜಿ ಕೂಟನ್ನು ಮಲ್ತೊಂದು ತುಳುವ ಸಿರಿ ಪನ್ಪುನ ಒಂಜಿ ಕೂಟನ್ನು ಕಟ್ಟ ಒಂದು ನಮ್ಮ ಭಾಷೆಯನ್ನು ಒರಿಪಾಗ ನಮ್ಮ ಸಂಸ್ಕೃತಿನ ಒರಿಪಾಗ ತುಳು ಭಾಷೆಡ ವೇತು ನನ್ನ ದುಂಬಗ ಸಾಧನೆ ಮನ್ಪುನ ಸಾಧಕರಿಗೂ ಒಂಜಿ ಚಾವಡಿ ಎಂಕ್ಲನ ಮಲ್ಲಣ್ಣೆ ರವಿಯಣ್ಣನ ಕಲ್ಪನೆದ ಕೂಸು ಆದ್ರೆ ಕರಿನ ವರ್ಷ ಈ ಒಂಜಿ ಕೂಟನ ಉದಿಪನ ಮನ್ಪುನ ಹಿಡಿದು ದುಂಬೆ ಪಂದಿತ್ತೇರು ಎತ್ತು ಕಡಿಟ್ ಬೇತೆ ಬೇತೆ ಭಾಷೆದ ಬೇತೆ ಬೇತೆ ಸಂಸ್ಕೃತಿದ ಕೂಟಲಾನಗ ಈ ತುಳುವ ಕೂಟದ ಮೂಲಕ ನಮ್ಮ ನನಾತು ಬುಳೆವುನಂಚಿನ ಪ್ರತಿಭೆಲೆಗೆ ಒಂಜಿ ಸಾಕಾರ ಕೊರ್ಪನ ಒಟ್ಟಿಗೆ ಇನ್ನು ವಿನೂತನವಾದ ಕಡೆಯನ್ನ ನಿರೂಪಕರ ಎನ್ನಚಿನ ಆತ್ಮೀಯ ಸಹೋದರ ಪಲ್ಲಕನೆ ಕೊರೋನಾ ಪನ್ಪಿನ ಮಹಾಭೀತಿಡು ಜನಕ್ಕುಲು ಕಲೆ ಸಂಸ್ಕೃತಿದ ಆ ಒಂಜಿ ನೇನು ಮದತೊಂದು ಉಪ್ಪುನಂಚಿನ ಸಂದರ್ಭ ಮನಸ್ಸಿಡಿತ್ತಣ್ಣಾಲ ಎಂಕಲಂಚಿನ ಕಿನ್ಯ ಹವ್ಯಾಸಿ ಕಲಾವಿದರಿಗೆ ಬೇತೆ ಎತ್ತೆ ಸಾಮಾಜಿಕವಾಯಿನ ಒತ್ತಡೆತ್ತಂಡ ಮನಸ್ಸಿಡುದಾದನ ಕಲೆ ಸಂಸ್ಕೃತಿ ಸಾಹಿತ್ಯದ ಒಂಜಿ ಅರ್ಬು ವನ್ಪ ಎಂಕಲ್ ಬಡವುದ ಅರ್ಬು ಎಂಚ ಬಕಾಸುರಗೆ ಬಂಜಿದ ಬಡವುದ ಅರ್ಬ ಕಲಾವಿದರಿಗೆ ತಿಂಡ ಸಾಹಿತ್ಯದ ಒಂಜಿ ಆಸಕ್ತಿ ತಿನ್ನಕ್ಲೆಗೆ ಆ ಒಂಜಿ ಜ್ಞಾನದ ಅರ್ಬು ಉಪ್ಪುಂಡಿಗೆ ಆ ಅರ್ಬುಗು ಓಲ್ಲ ಎಂಕ್ಲೆಗೆ ಸಾಧಾರಣ ತಿಕ್ಕಂಜಿನಂಚಿನ ಸಂದರ್ಭಡು ಇಂಚಿನ ಒಂಜಿ ತುಳುಸಿರಿ ಕೂಟದ ಮೂಲಕ ಇಲ್ಲದ ಉಲಾಯಿಡೆ ಕುಲ್ಲೊಂದು ನಮ್ಮ ಬಾರಿ ಬೆಚ್ಚುಡೆ ಕರಿನ ಈ ಒಂಜಿ ತೋಂದುಲ 4 ದಿನೋಡ್ದಿಂಚ ಕೀರಿ ಕಟ್ಟುನ ಈ ಬರ್ಸದ ಒರುಟುಲ ಇಲ್ಲದ ಉಲಾಯಿಡೆ ಬೆಚ್ಚ ಕುಲ್ಲೊಂದು ಚಾ ಪರಂದು ಊರೊರ್ಮೆ ನಮಕ್ ಮಾತಿರಿಗ್ಲ ನಮ್ಮ ಇಲ್ಲ ಬಾಕಲಿಗೆ ಅತ್ಯಂತ ವಿನೂತನವಾಯಿನಂಚಿನ ಒಂಜಿ ಕವಿತೆದ ತುಳು ಕವಿತೆದ ಕೂಟ ಅಂಚಿನ ಹರಿಕತೆ ನೀನ್ ಮಾತ ಕೊರಂದುಪ್ಪನಾಗ ಬಹುಶಃ ಐತಾರದ ದಿನತ್ತಾನಿ ಬಂಜಿದ ಬಡವುದ ಅರ್ಬುಡ್ದಿಲ್ಲ ಮನಸ್ಸದ ಜ್ಞಾನದ ಬಡವುದ ಅರ್ಬು ಹವ್ಯಾಸಿ ಅತಂಡ ಕಲಾವಿದರ್ನ ಪಾಲಗ ಇನಿ ಒಂಜಿ ತಮ್ಮನದ ವನಸೆ ಬಯ್ಯದ ಪೊರ್ತಗ ಆವು ಪನ್ಪುನ ಎಡ್ಡೆಪ್ಪದ ಒಟ್ಟುಗು ಬಂದುಳೆ
ತುಳು ಅಪ್ಪೆನ ಮಟ್ಟಿಲಿಡು ಬುಳೆಯಿನಂಚಿನ ನಮ್ಮ ಜೋಕುಲು ಓಲು ಪೋಂಡಲ ಒವೇ ಒಂಜಿ ಸಾಧನೆ ಮನ್ಪುಗ ಒವೇ ಒಂಜಿ ಕ್ಷೇತ್ರ ಉಪ್ಪುಗ ನಮ್ಮ ಅಪ್ಪೆ ಭಾಷೆ ಅವು ತುಳು ಭಾಷೆ ಇನ್ನು ಎನ್ಮನೆ ಪರಿಚಯದಳು ನಮ್ಮ ತುಳು ಭಾಷೆನ ಸೇರ್ಸಾವಡೊಂದು ಅವಿರತವಾದ ಪರಿಶ್ರಮ ನಡತೊಂದುಂಡು. ಈ ಸಂದರ್ಭದ ನಮ್ಮ ಮಾತ ಒಟ್ಟು ಸೇರನ್ನಾಂಡ ರಾಷ್ಟ್ರೀಯವಾದ ಈ ಭಾಷೆಗಳ ಮಾನ್ಯತೆ ತಿಕ್ಕುನೆತ ಒಟ್ಟುಗೆ ತುಳು ಅಪ್ಪೆನ ಜೋಕುಲು ದೇಶ ರಾಷ್ಟ್ರ ವಿದೇಶಗ ಪೋಂಡಲ ತುಳು ಅಪ್ಪೆನ ಭಾಷೆನ ಒರಿಪಾಯಿನ ಪೆರ್ಮೆ ನಮಕ್ ತಿಕ್ಕಡು ನಮ್ಮ ಒಟ್ಟಾದ ಸೇರನನ್ನಾಂಡ ನಮಕ್ ಬರ್ಪಿನ ವಾ ಸಂಕಷ್ಟಲ್ಲ ನಮ್ಮ ಕರಿಯರ ಸಾಧ್ಯ ಉಂಡು. ತುಳುವ ಸಿರಿ ಕೂಟದೊಟ್ಟುಗು ನನಾತ್ ಜನ ಸೇರೊಂದು ಈ ಕೂಟನ ಗಟ್ಟಿ ಮಲ್ತೋಡು ಅಂಚಿನೆ ಕೊರೋನಾ ಪನ್ಪಿನ ಈ ಮಹಾಮಾರಿ ನಮ್ಮ ದೇಶನು ರಾಜ್ಯನು ನಮ್ಮನ್ನು ಮಾತ ಬುಡ್ದು ದೂರ ಆವಡು ಸಾಮಾಜಿಕ ಅಂತರದ ಒಟ್ಟುಗು ನಮ್ಮ ರಕ್ಷಣೆ ನಮ್ಮ ಮನ್ಪುನದ ಒಟ್ಟುಗು ಸಾಧನೆಗೆ ಕಡೆ ಇಜ್ಜಿ ಕೊಡಿ ಇಜ್ಜಿ ಪನ್ಪ ಅಂಚಿನ ಎಡ್ಡೆ ಒಂಜಿ ಕಾರ್ಯಕ್ರಮದ ಸಂಘಟನೆ ಮಂತಿನಂಚಿನ ಎನ್ನ ಮಲ್ಲಣ್ಣಗ ಅಂಚಿನ ಕೂಟದ ಮಾತ ಎನ್ನ ಮಿತ್ರರೆಗ್ಲ ನನೋರ ಸೋಲೈತದು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ತುಳುವೆ ರೆಂಕುಲು ತುಳುವ ಜಾಲದ ಜೋಕುಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪನ ಕಣ್ಣಲಾದ ಬುಳೆಕ್ಕ ತುಳು ಭಾಷೆನ ಒರಿಪಾಗ ತುಳು ಅಪ್ಪಿನ ನಲಿಪಾಗ ಪನ್ಪನ ಎಡ್ಡೆಪ್ಪು ದೊಟ್ಟುಗು ಪಾತೆರಡು ಅಗತಲೊಂದುಲ್ಲೆ ಸರ್ವಿಜನ ಸುಖಿನೋ ಭವಂತು. ಕುಡ್ಲ ತುಳು ಸಿರಿ ಒಕ್ಕೂಟದ ಅಧ್ಯಕ್ಷರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರ್ಕಾರ್ಮೆ ವಹಿಸಿದ್ದು ತನ್ನ ಶಾಲೆ ಆಂಗ್ಲ ಮಾಧ್ಯಮ ತಂಕ್ಲೆ ಅಪ್ಪೆ ಭಾಷೆ ತುಳು ನಮ್ಮ ಜೀವನ ತುಳು ಸಂಸ್ಕೃತಿ ಬೆಳಗೊಂಡು ಅಂಚಾದ ಇಂಗ್ಲಿಷ್ ಒಂಜಿ ಭಾಷೆ ಆಂಡ ತುಳು ನಮ್ಮ ಜೀವನ ಬಂಡ ತೆರಿಪಾಯರು ಬಾಲ ಕುಸಿಟ್ ಪಂಡಿರು ಒಂಜಿ ತುಳು ಸಂಘಟನೆ ಮಲ್ಪುಗ ಅಂದ್ ಯಾನು ಒಂಜಿ ದುಬೈಡ್ ವಿಶ್ವ ತುಳು ಸಮ್ಮೇಳನಗ ಪೋದುಪ್ಪುನಗ ಎಂಕ್ಲ ಸರ್ವೋತ್ತಮನ್ನೇ ಬೊಕ್ಕ ಪ್ರವೀಣನ್ನೇ ಎಂಕ್ಲು ಮಾತಾಡ್ಪ ಒಂಜಿ ಕುಲ್ನು ಪಾತೇರ್ನಗ ಎಲ್ಲ ಆತ್ಮೀಯರೇ ದೇವಡಿಗೇರಿ ಪಂಡಿರ ಎಂಚ ಅಂದ್ ಬಂದಾಗ ರವೀಂದ್ರಣ್ಣಯ್ಯರು ಮಾತೆ ಇಟ್ಲ ಉಳ್ಳಾರು ಒಂಜಿ ತುಳು ಸಂಘಟನೆ ಮಲ್ಪಲೆ ಎಂದ್ ಕರ್ಣ ಸರ್ತಿ ವಿಶ್ವ ತುಳು ಸಮ್ಮೇಳನಗ ದುಬೈಡ್ ಅಪ್ಪಗ ಯಾನು ಎನ್ನಿ ಮನಸ್ಸು ಎಣ್ಣೆ ಎಂದ್ರೆ ಶೋಕುಳ ಸಂಘಟನೆ ಮಲ್ಪುಗ ಮಾತ ಹಿರಿಯಾಕ್ಲೇನೆ ಕಿರಿಯಾಕ್ಲೇನೆ ಮಾತ ಸೇರ್ಸ ಒಂದು ಇತ್ತೆ 33 ಜನ ಸದಸ್ಯರು ನಮ್ಮ ಈ ಒಂಜಿ ಕಮ್ಯುನಿಟಿ ಉಲ್ಲ 33 ಜನ ಸದಸ್ಯರು ಈ ಒಂಜಿ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ಈ ಸಮಿತಿ ನಮ್ಮ ಉಲ್ಲ ಯಾನ್ ಲೆಕ್ಕ ಪಡ್ನಿ ವರ್ಮ ಸಂಖ್ಯೆಗೆ ಲೆಕ್ಕ ಪಡೆದು ಪೋಯಿನಿ 5 ಬೊಕ್ಕ ಪಿರ ಒಂಜಿ ವರ್ಮ ಪಿರೊಂದು ಸಂಖ್ಯೆ ಜಾಸ್ತಿ ಅನ್ಪೋಡು ಅಂಚೆ ಒಟ್ಟು ಒಂಜಿ 150 ಸಂಖ್ಯೆ ಮಲ್ಪೋಡು ಒಂದು ಪಿದಾರ್ದಾನಗ ಒಂಜಿ ಕೊರೋನಾ ಮಹಾಮಾರಿ ಬರ್ತೇನೆ ಅಂಚ ಇಜಿನ ಎಲ್ಲ ಬರ್ಪಿನ ಅಕ್ಟೋಬರ್ 22ಕ್ಕೆ ನಮ್ಮ ಒಂಜಿ ವರ್ಷ ಆಪುಂಡು ಬರ್ಪಿನ ನನ್ನ ಒಂಜಿ ತಿಂಗಳು ಪುಣಿ ಅಕ್ಟೋಬರ್ 22ಕ್ಕೆ ನಂಗೆ ಈ ನೆಕ್ ಸಂಘಟನೆಗೆ ಒಂಜಿ ವರ್ಷ ತಿಂಜುರು ಆಯ್ತ ಕಾರ್ಯಕ್ರಮ ಮನ್ಪೇರೆ ಉಂಡು ಅಂಚ ಐಕ ದುಂಬತ್ತದೊಂಜಿ ಒಂಜಿ ಕಾರ್ಯಕ್ರಮ ನಮ್ಮ ಶಶಿಧರ್ ಪೊಯ್ಯತ್ತ ಇಲ್ಲ ಹಬ್ಬಕ್ಕ ಟಿವಿದ ನಿರ್ದೇಶಕರು ಟಿವಿ ಅರ್ನ ಚಾನಲ್ ತುಳು ಕವಿತೆ ಮಂತಾರೆ ಮಸ್ತ್ ತುಳು ಕವಿತೆಲರಿಗೆ ಬೈದನು ಅಪ್ಪಾಗ ಐಕೆಲ್ಲ ನಮ್ಮ ಐಕ್ ಪ್ರೋತ್ಸಾಹಕವಾದ ಹಾಕ್ಲಿಕ್ಕೆ ನಮ್ಮ ಪ್ರಶಸ್ತಿನೆಲ್ಲ ಕೊರಿಯ ಒಟ್ಟು ಅದು ಯಾನ್ ಬಂದ್ಬಿಟ್ಟಿದ್ದಾನೆ ಅಂತ ಬಂದಾಗ ಒಂದು ಎನ್ನ ಶಾಲೆ ಒಂಜಿ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಒಂಜಿ ಆಂಗ್ಲ ಮಾಧ್ಯಮ ಶಾಲೆ ಯಾನೊಂಜಿ ಸರಿ ರತ್ನೋತ್ಸವದ ಕಾರ್ಯಕ್ರಮ ಅನ್ಪುನಾಗ ಹರಿಕೃಷ್ಣ ಪುನರ್ ಬಂಡೇರಿ ಎಂಚಿನ ರವಿಯನ್ನ ಈರು ಇಂಗ್ಲಿಷ್ ಮೀಡಿಯಂ ಶಾಲೆ ನಡಪ ಒಂದು ಈರು ಕನ್ನಡದ ಸಾಹಿತ್ಯ ಸಮ್ಮೇಳನ ಮನ್ಪೋರು ಅಂಚ ಇಂಚ ಯಾನ್ ಬಂದ್ಬಿಟ್ಟಿದ್ದಾನೆ ಅಂತ ಬಂದಾಗ ನಮ್ಮ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ತುಳು ನಮ್ಮ ಪುಟ್ಟುದು ಭೂಮಿಗೆ ಪುಟ್ಟನ ಪೊರ್ತುಡು ನಮ್ಮ ಸುರುಳು ಎಪ್ಪುಣಿ ಅಮ್ಮ ಅಂದು ಅಂಚ ಅಮ್ಮ ಅಂದು ಪಂಡಿ ಬಕ್ಕ 5 ಬಕ್ಕ ಪೂರ ಕೆಲಸ ಎಲ್ಲ ನಮ್ಮ ಗುರು ಹಿರಿಯಕ್ಕಲ್ನ ನಮ್ಮ ದೇವದೇವಿಯರ್ನ ನಮ್ಮ ಬಾಕಿದ ಮೆಕ್ಕಲ್ನ ಪೂರ ಆಶೀರ್ವಾದಡು ಒಟ್ಟಾದ ದುಮ್ಮು ನಮ್ಮ ಜೀವನ ಪೋನಗ ನಂಗೆ ಮಾತಲಬೋಡು ನಂಗೆ ಮಾತಿರಲಬೋಡು ಐಕೆ ಯಾನ್ ಬಂದ್ಬಿಟ್ಟು ನಾನು ಬಂದಾಗ ಈ ಒಂಜಿ ತುಳುವ ಸೀರೆ ಕುಡ್ಲ ರಿಜಿಸ್ಟರ್ಡ್ ಇಂದೇನೆ ನಮ್ಮ KT ನೀರು ಉಳ್ಳೇರಿ ಎಂಕ್ಲ ಭಾಸ್ಕರ್ ರೈ ಕುಕ್ಕೋಲ್ ಉಳ್ಳೇರಿ ಕದ್ರಿ ನವನೀತ್ ಶೆಟ್ಟಿ ಉಳ್ಳೇರಿ ಚಂದ್ರ ಶೆಟ್ಟಿ ಅಂತ ಏರಿ ಎಂಕ್ಲ ಪ್ರೊಫೆಸರ್ ರವಿಶಂಕರ್ ಚಂದ್ರಶೇಖರ್ ಉಚ್ಚಿಲ್ ಪುರುಷೋತ್ತಮ ಅಂಚನ್ ಸುಷ್ಮಾ ಜನಾರ್ದನ್ ಶ್ರೀಮತಿ ಸುಹಾಸಿನಿ ಬಬ್ಬುಗಟ್ಟೆ ಮೆಕ್ಲ ಪೂಜಾರನ ದಾಯ ಬಂಡೆ ಬಂದಾಗ ಮೆಕ್ಕುಲ ನೆತ್ತ ಮಾನದಿಗೆದ ಎಂಗ್ಲ ಸಲಹೆಗಾರರು ಆ ಹಿರಿಯಕ್ಕಳನ್ನ ಬತ್ತಂದು ಬಾಕಿದ ಪೂರನ್ನ ಸೇರ್ಸ ಒಂದು 40 ಜನ ಸೇರ್ಸ ಏರುಂಡು ಪೂರ ಒಂಜಿ ಕೊರೋನಾ ಮಹಾಮಾರಿ ಸರಿಯಾವಡು ನಾನು ಕತ್ತು ಒಂದುಲ್ಲೆ ಒಟ್ಟಾದ ಬಂದಾಗ ಈ ಒಂಜಿ ತುಳುವ ಸೇರಿ ರಿಜಿಸ್ಟರ್ಡ್ ಕುಡ್ಲ ಬಾರಿ ಸೋಕು ಜನ ತುಳು ಸಂಘಟನೆ ಆವಡು ತುಳುತ ಬಗ್ಗೆ ಇನ್ನು ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಚೇತಕ್ ಪೂಜಾರಿ ಎನ್ನ ಬಾರಿ ಮಲ್ಲ ಮಿತ್ರೆ ತುಂಬೆ 5 ಬಕ್ಕ ಎಂಗುಲು ಬಾಕಿ ರಾಜಕೀಯ ಒಟ್ಟಾಯ ಬಾಕಿ ಸಾಮಾಜಿಕ ನೆಟ್ಟಾಯಿಟ್ಟು ಪೂರ ಒಟ್ಟಾದ ಕೆಲಸ ಮಂತಂದಿಲ್ಲ ಇನ್ನು ಯಾರು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಂದು ಭಾರಿ ಸೋಕುಡು ತುಳುಟು ರಡ್ಡು ಪಾತೇರಿಯರು ಅಂಚಿನ ಜವಣಿಯರು ನಮ್ಮ ಹಿರಿಯಕಲು ಮತ ಸೇರು ನಿನ್ನ ವೇದಿಕೆ KT ಸುವರ್ಣಿರ್ಲ ಧಾರ್ಮಿಕ ಪರಿಷತ್ತು ಮಾಜಿ ಸದಸ್ಯ ಆದ ನಮ್ಮೊಟ್ಟಿಗೆ ವ್ಯಾಪಾರ ನಿತ್ಯ ನಿರಂತರವಾದ ಒವ್ವೇ ಕೆಲಸ ಮಂಪುಣಗಳ ಬೇರೆ ತಟ್ಟದು ಪ್ರೋತ್ಸಾಹ ಮಂಪುಣಾರು ಎಂಗ್ಲ ದಳನಶಕ್ಕ ಜಿಲ್ಲಾ ಪಂಚಾಯತ್ ಒಂದು ಸದಸ್ಯ ಆದ
ಶಿಕ್ಷಣ ಬೊಕ್ಕ ಆರೋಗ್ಯ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷ ಅದು ಮಾತ ಜವಾಬ್ದಾರಿನ ಗೊತ್ತೊಂದು ಬಾರಿ ಎಡ್ಡೆ ರೀತಿಯಲ್ಲಿ ಕೆಲಸ ಮಾಡ್ಬಿಡಾರು. ಪಿ ಡಿ ಶೆಟ್ಟಿ ಎಂಗ್ಲ ರೋಟರಿ ಕ್ಲಬ್ ದೇರಳ ಕಟ್ಟದ ಇತ್ತದ ಅಧ್ಯಕ್ಷರು, ಎಂಗ್ಲ ರೋಟರಿ ಕ್ಲಬ್ ದೇರಳ ಕಟ್ಟದ ಇತ್ತು ಯಾನ್ ರೋಟರಿದ ಅಧ್ಯಕ್ಷನಾಗ 6 ರೋಟರಿಗೆ ಸೇರಿನಾರು 2018 ಐದು ಬೊಕ್ಕ ಫ್ರಾಂಕಿ ಫ್ರಾನ್ಸಿಸ್ JCI ಫ್ರಾಂಕಿ ಫ್ರಾನ್ಸಿಸ್ ಕುಟಿನು ಎನ್ನಡ್ಡೆ ಒಂಜಿ ಮಿತ್ರೆ ಆರ್ಲ JCIದ ಒಂಜಿ ಅಂತಾರಾಷ್ಟ್ರೀಯ ಸೇವಾ ಸಂಸ್ಥೆದ ಇತ್ತದ ಅಧ್ಯಕ್ಷರು. ಸೌಮ್ಯ ಆರ್ ಶೆಟ್ಟಿ ಸಂಸ್ಥೆದ ಕಾರ್ಯದರ್ಶಿ ಬೊಕ್ಕ ಮುಲ್ಪ ಸೇರಿದ ಮಾತ ಎನ್ನ ಮಹಮ್ಮದ್ ಬಡ್ಡೂರುಳ್ಳೇರು ಹಿರಿಯ ಬಹುಭಾಷಾ ಸಾಹಿತ್ಯರು ಎಂಕರಡ ಭಾರಿ ಪ್ರೀತಿ ಎನ್ನ ಮಾತಾ ಕಾರ್ಯಕ್ರಮಗಳಾರ ನಾನು ಲಿಪ್ಪು ರಘುನಾಥ್ ಎಂಬ ವರ್ಕಾಡಿ ನಮ್ಮ ಒಟ್ಟಿಗೆ ಉಳ್ಳೇರು ಮಸ್ತ್ ಜನ ಮುಲ್ಪಣಿಗಳು ಸೇರ್ದಾರೆ. ಆಂಡ ಯಾನ ದಾಯಿಗಿಂದ ಬಂದಾಗ ಜೀವನ ಪಲ್ನಕನೆ ಮಾತ್ರೆಗಳನ್ನು ಪಂತಿಜ್ಜಿ ಒಂಜಿ ಕಾರ್ಯಕ್ರಮ ನಮ್ಮ ಆವಡು ತುಳುವ ಸಿರಿ ಕುಡ್ಲ ರೇಷಣ ಸಂಘಟನೆ ಮಂచి ದಾಲಾ ಒಂಜಿ ಕಾರ್ಯಕ್ರಮ ಅಂತಿಜಿನ ಐಕೊಂಜಿ ಜೀವ ಪೂಜಿ ಇತ್ತು ದಾನವಂತ ಪನ್ನಗ ನಮಕ ಮೂಲು ಸೋಷಿಯಲ್ ಡಿಸ್ಟೆನ್ಸ್ ನಾ ಮೇಂಟೈನ್ ಮನ್ಪೋಡು ಅನುಸರಿಸೋಡು ಬೊಕ್ಕ ನಮ್ಮ ಈ ఒక ಮುಖವಸ್ತ್ರನ ಪಾಡೋದು ಒಪ್ಪೋಡು ಅಂಚೆ ಒಂಚೂರು ನೀತಿ ನಿಯಮ ಇತ್ತು ನಡೆದವರ ಹೆಚ್ಚು ಜನಕ್ಕೆ ನಂಗೆ ಪಣಿಯರ್ಲಾಪುಜಿ ಐಕ್ಯ ಬಡ ನಮ್ಮ ದಾದ ಮಂತ ಬಂದಾಗ ಸ್ವಚ್ಛತಾರ ನಡ ಪಾತ್ರನಾಗ ಆರು ಬಂದಿರು ಐದು ನಮ್ಮ ಫೇಸ್ಬುಕ್ ಇಡ್ಲ ಯೂಟ್ಯೂಬ್ ಇಡ್ಲ ಎಂಚಿನ ಹೊಸ ಟೈಮ್ದ ಸಾಮಾಜಿಕ ಜಾಲತಾಣ ನಡು ನಮ್ಮ ನೇರ ಪ್ರಸಾರ ಸೀದಾ ಪ್ರಸಾರ ಕೊರ್ಕ ಬೊಕ್ಕ ಟಿವಿ ಇಡ್ಲ ಐಕ್ ಮನ್ಪುಗ ಬಣ್ಣಕ್ಕೆ ನಮ್ಮ ಅಂಚ ಬಂದು ಇತ್ತೆ ಮಸ್ತ್ ಜನ ಲೈಕ್ ಹೊರಲಿರು ಎನ್ನ ಮೊಬೈಲ್ ಮಸ್ತ್ ಜನಕ್ಕಿತ್ತ ಕಡಪುಡಿಯ ದುಬೈದ ಒಂಜಿ ಟೀಮ್ಗಳ ಕಡಪುಡ್ಲ ಇಡ್ಲ ಲೈಕ್ ಬರೋದುಂಡು ಮಾತಿರ್ಲ ನಂದು ಈ ಒಂಜಿ ಕಾರ್ಯಕ್ರಮನ ಯೂಟ್ಯೂಬ್ ಇಡ್ಲ ಫೇಸ್ಬುಕ್ ಇಡ್ಲ ಬಾರಿ ಸೋಕುಡು ವೀಕ್ಷಣೆ ಮಂತೊಂದುಲ್ಲೇರು. ಇತ್ತೆ ಈ ಕಾರ್ಯಕ್ರಮ ಆಯಿ ಬೊಕ್ಕ ಮುಲ್ಪ ಕವಿಗೋಷ್ಠಿ ಮಹಮ್ಮದ್ ಬಡ್ಡೂರೇನ ಅಧ್ಯಕ್ಷತೆ ಕವಿಗೋಷ್ಠಿ ತುಳು ಕವಿತೆದ ಕೂಟದ ನಡಪೆರಂಡು ಐದು ಬೊಕ್ಕ ಬಾರಿ ಸೋಕುದೊಂಜಿ ಹರಿಕತೆ ನಮ್ಮ ಮಂಜುಳ ಜೀರಾವ್ ಈರ ಅರ್ನ ನೆಟ್ಟೊಂಜಿ ಹರಿಕತೆಲ ನಡಪಾಯ ಕೊರಿರೊಳ್ಳೆರು ಒಟ್ಟು ಅದು ನಮ್ಮ ತುಳುಕು ಬೋಡಪಿನ ತುಳುಕು ಸಂಬಂಧಪಟ್ಟ ನಮ್ಮ ಈ ತುಳು ಸಂಸ್ಕೃತಿನ ನಮ್ಮ ಆಚಾರ ವಿಚಾರ ನನದ ಜೋಕ್ಲೆಗೆ ತೆರಿಪವನಂಚಿನ ನಾ ಈ ಸಮಾಜಕ್ಕೆ ತೆರಿಪವನಂಚಿನ ಐನ್ ಒಟ್ಟು ಐತ ಬುಲೆಚ್ಚರಿಗೆ ನಾ ಮಾತೆರ್ಲ ಒಂಜಪ್ಪೆ ಜೋಕ್ ಲೆಕ್ಕ ಯಾನ್ ಯಾಪಲ ಪನೀರುಂಡು ನಮ್ಮ ಒಂಜಿ ಕೂಟಾಡು ಸೇರ್ನಂದಾಂಡ ನಮ್ಮ ಒಂಜಪ್ಪೆ ಜೋಕ್ ನಮ್ಮಿನ ಭಾವನೆ ಖಂಡಿತವಾದ್ರ ನಂಗೆ ಬರೋಡಿ ಬತ್ತನ ಮಾತ್ರ ಆ ಸಂಘಟನೆ ಎಡ್ಡಾಪಿನ್ ಯಾನಿನಿ ರೋಟರಿ ಕ್ಲಬ್ ದೇಕಡ್ದೆ ಎಂಕ್ಲ ಸಭೆಟ್ಲ ಯಾನ್ ಪಂಡೆ ಎಂಗ್ಲ ಏನು ಆ ಸಂಘಟನೆ ಮಸ್ತ್ ಸಂಘಟನೆ ಇತ್ತನಲ್ಲ ಎಂಗ್ಲ ರೋಟರಿ ಕ್ಲಬ್ ದೇರ್ಲ ಕಟ್ಟಿ ನಿಜವಾದ ಇಂಗ್ಲೀಷ್ ತೋಕಲು ಅಕ್ಕಲು ಮೆಕ್ಲು ಡಾಕ್ಟರ್ ಇಂಜಿನ ಮನಮಲ್ಲಕ ಮತ್ತೆ ಉಪ್ಪುನಾಗಲ್ಲ ಎಂಕ್ಲಗ ಆ ಕೂಟದಲ್ಲ ಉಪ್ಪುನಾಗ ಎಂಕ್ಲ ಮಾತ ಒಂಜಪ್ಪೆ ಜೋಕು ಲೆಕ್ಕ ಇದು ನಮ್ಮ ಉಪ್ಪುನಿ ನಿಜವಾದ ಅಂಚಿನ ಭಾವನೆ ನಂಗೆ ಬತ್ತನಾಂಡ ಆ ಸಂಘಟನೆ ಎಡ್ಡಾಪುಡು ಅಲ್ಪ ಇತ್ತಿನಂಚಿನ ಮನಸ್ಸು ಒಂಜಾಪುಡು ನಂಗೆ ಒಂಜಿ ರೀತಿದ ಒಟ್ಟಾದ ಜೀವನ ಮನ್ಪುಡು ಅಂಚಿನ ಭಾವನೆ ಖಂಡಿತವಾದಲ್ಲ ಒಂದು ಸೌಹಾರ್ದತೆ ಜೀವನ ನಂಗೆ ಬರ್ಪುಂಡು ಐಟ್ಲ ಸರ್ವಧರ್ಮದಕ್ಕಳು ಸೇರು ನಾನು ಬಕಲ ಭಾರಿ ಒಂಜಿ ಪೊರ್ಲಾಪುಂಡು ಆರೋಗ್ಯಪೂರ್ಣ ಸಮಾಜದ ಒಂಜಿ ನಿರ್ಮಾಣ ಆಪುಂಡು ಆ ನಿಟ್ಟಡೆ ಇನಿ ತುಳುವ ಸೇರಿ ರಿಜಿಸ್ಟರ್ಡ್ ಕುಡ್ಲ ಸಂಘಟನೆ ನಮ್ಮ ಸ್ಥಾಪನೆ ಮಂಚದ ಒಂದು ಶೋಕ ಆವಡು ನಾಡ ನನಾತು ಜನ ನಿಕ್ ಸೇರುಡು ಸೇರ್ಪವಣ ಜನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ನಮ್ಮ ಒಟ್ಟದು ಕುಲ್ ದಿನಿ ಮೀಟಿಂಗ್ ಮಂತದ್ದು ಅದು ನನ್ನ ಒಟ್ಟು ಸೇರಿದು ಮನ್ಪುಣಂಚಿನ ವ್ಯವಸ್ಥೆ ನಿಜ್ಜಿ ಯಾನು ಮಾತಿರೆಗಳ ಫೋನ್ ಮಂಚದು ಬಂದಿನಿ ದೂರವಾಣಿ ಕರೆ ಮಂಚದು ಬಂದಿನಿ ಇಂಚೆ ಇಂಚನ್ನ ಕಾರ್ಯಕ್ರಮ ಮಲ್ಪುಗಣ ಅಂತ ಬೊಕ್ಕ ಯಾನು ಎನ್ನ ಎಂಗ್ ನಮ್ಮ 35 ಜನತ ಒಂಜಿ ಗ್ರೂಪ್ ಉಂಡು ವಾಟ್ಸಪ್ ಗ್ರೂಪ್ 35 ಜನ ಐಕ್ ಸುರುಕಿ ಅನ್ ಪಾಡಿ ಎಂಚೆಂಚ ಮಲ್ಪುಗಣ ಅಂತ ಮಾತೆರ್ಲ ಲೈಕ್ ಒಂದು ಐಕ್ ಮನ್ಪುಗ ಪಂಡದು ಪಂಡಿರ ಅಂಚಾಯಿ ನಡೆದವರ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂಚದ ಯಾನು ಪನ್ಪುಣಿದಾಂಡೆ ಅಂತ ಪನ್ನಗ ನಮ್ಮ ನೆಕ್ಸ್ಟ್ ನನದ ದುಂಬುಗಳ ಇತ್ತ ಮಸ್ತ್ ಮಾತ ವಿಷಯ ಎಲ್ಲ ಮಸ್ತ್ ಸಂಘರ್ಷ ನಮ್ಮ ಉಲ್ಲ ನಮ್ಮ ಯಾಪಲ ದೇವಿರೊಂಜಿ ಕಾಂಡೆ ಪ್ರಾರ್ಥನೆ ಮನ್ಪುಣಗ ಸುರೂಕು ಒಂಜಿ ನಿಮಿಷ ನಮ ಒಂಜಿ ಕೊರೋನಾ ಮಹಾಮಾರಿ ಆಯ್ನಾತು ಬೇಗ ನಮ್ಮನ್ನು ಬುಡ್ದು ಒಂಜಿ 6-7 ತಿಂಗಳು ದುಮ್ಮು ನಮ್ಮ ಎಂಚೆತ್ತ ಒಂದು 6-7 ತಿಂಗಳು ದುಂಬು ಪಿರಪೋಣ ನಾನು ಮಾರ್ಚ್ 23 ಲಾಕ್ಡೌನ್ ಬಂದು ಘೋಷಣೆ ಮಾಡ್ತೇವೆ ಆಯ್ತಾ ಪಿರೋಡ್ದು ನಮ್ಮ ಜನಜೀವನ ಎಂಚೆತ್ತನೆ ಆ ಜೀವನ ಬರೋಡು ನನಗ ಈ ಒಂದು ಕೊರೋನಾ ಪಂಪಿನ ಮಹಾಮಾರಿ ನಮ್ಮನ್ನು ಬಿಡ್ದು ಮಾಯಾವಡು ನಿನ್ನ ಮಾಯ ಮನ್ಪೇರೆ ನಮ್ಮ ಈ ತುಳುನಾಡದ ಕಾರಣಿಕದ ದೇವದೇವರೇ ಲಕ್ಕೋಡು ನಿಜವಾದ ದೇವದೇವರ ಅನುಗ್ರಹ ಆಯ್ತದ ಆಯ್ನಾತು ಬೇಗ ಈ ಒಂದು ಸೀಕ್ ನಮ್ಮ ಜಗತ್ತಿರ್ದೆ ದೂರಾಪಿನ ನಮ್ಮ ದಿನಾಲ ಒಂದು ಪ್ರಾರ್ಥನೆ ಮಲ್ಪೋಡು ಪಣದು ವಿನಂತಿಲ್ ನಮ್ಮ ಅಂತೊಂದು ಒಟ್ಟಾದ ಇಂಚಿನ ಕಾರ್ಯಕ್ರಮ ಮಂತಂದಾಂಡ ಜನಕ್ಲಿಗೆ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ನಮ್ಮ ನೀರು ನಮ್ಮ ನೆಲ ನೆತ ಮಾತ ಮರ ಒಟ್ಟು ಪವಿತ್ರತೆ ನಂಗೆ ಖಂಡಿತವಾದ್ಲ ಗೊತ್ತಾಪುಂಡು ಆ ಶೋಕದ ಮಾತ ಕಾರ್ಯಕ್ರಮ ನಾ ಮಲ್ಪುಗ ಅಂದ್ ಪಣೊಂದು ತುಳುವ ಸೇರಿ ರಿಜಿಸ್ಟರ್ಡ್ ಕುಡ್ಲದ ನನ್ನ ದುಂಬುದ ಕಾರ್ಯಕ್ರಮಗಳ ನಿಕ್ಲ ಪೂರನಲ ಸಹಕಾರ ಬೋರ್ಡು ಒಟ್ಟದು ಈ ಕಾರ್ಯಕ್ರಮ ಮಂತೊಂದು ಪೋಯಿ ಏನು ಪನೊಂದು ನನಾತ ಕಾರ್ಯಕ್ರಮ ಆಯೋಜನೆ ಮನ್ಪೇರುಂಡು ಅಪಗ್ರಹ ನಮ್ಮ ತೆರಿಪ ಒಟ್ಟು ಕುಲುದು ದುಂಬುದ ದಿನಟ್ಟು ನಮ್ಮ ಒಟ್ಟು ಅದು ಸೇರ್ದು ಈ ಕಾರ್ಯಕ್ರಮ ನನಾತ ಅಚ್ಚುಕಟ್ಟಾದ ಮಲ್ಪುಗ ಅಂತ ಪನೋದು ನಿಕ್ಲ ಸಹಕಾರನ ನಿತ್ಯಲ ಬೇಡೊಂದು ಎನ್ನ ಬಹು ರೀತಿಯ ಕಾರ್ಯಕ್ರಮ ಇತ್ತು ನಾನು ನಿಕ್ಲ ಪೂರ್ತಿ ಸಹಕಾರ ಉಪ್ಪಡು ಒಂದು ಪನೊಂದು ರಡ್ಡು ಪಾತ್ರನಂತ
ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಶ್ರೀ ಚೇತಕ್ ಪೂಜಾರಿ, ದೇಳಕಟ್ಟೆ ರೋಟರಿ ಕ್ಲಬ್ದ ಗುರ್ಕಾರ್ಲು, ರೋಟೇರಿಯನ್ ಪಿ.ಡಿ. ಶೆಟ್ಟಿ, ಕೊಣಾಜೆ ಮಂಗಳ ಗಂಗೋತ್ರಿ, ಜೆಸಿಐದ ಅಧ್ಯಕ್ಷರು ಜೆಸಿ ಫ್ರಾಂಕಿ ಎಫ್ ಕುಟೀನ, ದೇಳಕಟ್ಟೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಕಾರ್ಯಂತೆರು ಶ್ರೀಮತಿ ಸೌಮ್ಯ ಆರ್ ಶೆಟ್ಟಿ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಬಾರಿ ಕುಚಿತ ವಿಷಯ ಎಂಚಿನ ಪಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯೆ ಅವೊಂಜಿ ಸರಸ್ವತಿ ಸ್ಥಾನ. ಆ ಸರಸ್ವತಿ ಸ್ಥಾನನ ದೆತೊಂದು ಯಾನು ಸರಸ್ವತಿ ಮಂದಿರಗ ಬೈದೆ ಪಂದೆಂಕ್ ಪನ್ಯರ ಭಾರಿ ಖುಷಿ ಆವೊಂದುಂಡು. ದಾಯಿಗೆ ಪಂಡ ನಿತ್ಯ ನಿರಂತರ ಅಕಾಡೆಮಿಡ್ ಕಾರ್ಯಕ್ರಮ ಆವೊಂದಿತ್ತಡು. ಆಂಡ ಇನಿ ಒಂಜಿ ಕಾರ್ಯಕ್ರಮಗ್ ಇಡೆಗೆ ಬರ್ಪುನಿಯಾನು ಫಸ್ಟ್ ಪಿದೈದೊಂಜಿ ಕಾರ್ಯಕ್ರಮಕ್ಕೆ ಪೋಪುನು. ಆ ಕಾರ್ಯಕ್ರಮನ ಪಾಲ್ಪಟ್ಟರೆ ಎಂಕೊಂಜಿ ಅವಕಾಶ ಮಂತು ಕೊಡ್ತೇರು ತುಳುಕೂಟ ಬೊಕ್ಕ ಐತ ಅಧ್ಯಕ್ಷರು ಇಂಕೊಂಜಿ ಭಾರಿ ಖುಷಿತ ವಿಷಯ. ರವಿ ಅಣ್ಣ ನಿಕ್ಲೆ ಪೂರ ನಿಕ್ಲ ತಂಡಗ್ಲ ಮಸ್ತ್ ಸೋಲ್ಮೇರು ಕುಡೊಂಜಿ ವಿಷಯ ಎಂಚಿನ ಪಂಡ ಎಂಕೊಂಜಿ ನೆನಪಿನ ಕಾಣಿಕೆ ಕೊರಿಯರು. ಎಂಕ ನೆನಪಿನ ಕಾಣಿಕೆ ಕೊರ್ನಗನೆ ಎಂಕೊಂಜಿ ಭಾರಿ ಖುಷಿ ಅಣ್ಣ. ದಯ ಪಂಡ ವಿಕ್ರಮ ದತ್ತರು ಮಾಜಿ ಸೈನಿಕರತೆ ಎಂಕ ಒಂಜಿ ಭಾರಿ ಖುಷಿ ಆಂಡು. ತುಲೆ ಎಂಕ್ ಓಡೆ ಮುಟ್ಟ ಪಂಡ ಸರಸ್ವತಿ ಪೀಠದ ತೊಂದು ಸರಸ್ವತಿ ಮಂದಿರಗ ಬತ್ತೆ ಅಂಚೆನ ಒಂಜಿ ನೆನಪಿನ ಕಾಣಿಕೆಲ್ಲ ಒಂಜಿ ಆ ಒಂಜಿ ಮಾಜಿ ಸೈನಿಕರ ದೆತೊಂಡು ಪಂಡ ಆ ಒಂಜಿ ಅದೃಷ್ಟ ಮಾತೆರೆಲ್ಲ ತಿಕ್ಕುಜಿ. ಅಂಚೆ ಅದುಪ್ಪನಾಗ ರವಿ ಅಣ್ಣೆ ಈ ತುಳುಕೂಟ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಬಂತೀರು. ನೆಟ್ಟು ಕುಡೊಂಜಿ ವಿಷಯ ಎಂಚಿನ ಪಂಡ ಸರ್ವಧರ್ಮದಕ್ಲೆಲ್ಲ ಒಟ್ಟುಗೂಡ ಒಂದು ಮಲ್ಪುನಂಚಿನ ಕಾರ್ಯಕ್ರಮ ನಿಜವಾದ ಭಾರಿ ಪೊರ್ಲುದ ಕಾರ್ಯಕ್ರಮ. ದಯಪಂಡ ಇಂಗ್ಲ ಪುಡ್ಲಾಡು ದಾಮೋದರ್ ನಿಸರ್ಗೇರ್ ಅಧ್ಯಕ್ಷರು ತುಳುಕೂಟದ ಯಾನೈಟ್ ಕಾರ್ಯಕಾರಿಣಿ ಸದಸ್ಯೆ ಅಂಡ್ ಐಟ್ ಎಂಕ್ಲೈಟ್ ಪೂರ ಹಿಂದುಳೆ ಅಣ್ಣ ಮೂಲು ಆರ್ದಾದ ಪಂಡ ಸರ್ವಧರ್ಮದಕ್ಲೆಲ್ಲ ಆರು ಒಟ್ಟುಗೂಡದು ಮನ್ಪುನ ಅವರ್ನ ಭಾರಿ ಮಲ್ಲ ಒಂಜಿ ಪ್ರಯತ್ನ ನಿಜವಾದ ಪ್ರಯತ್ನಗೂ ಅರೆಗ್ ಬೊಕ್ಕ ಅರ್ನ ತಂಡೋಗ್ಲ ಮಾಮಲ್ಲ ಸೊಲ್ಮ ಸಂದವಡು ಯಾನು ಮಾಮಲ್ಲ ಪಾತಿರ್ನ ವ್ಯಕ್ತಿ ಅತ್ತು ಯಾನ್ ನಿಖಿಲ್ನ ಇದ್ರೊಡು ಪೂರ ಎಲ್ಯ ದಯಗ್ ಬಂಡ ಎನ್ನ ಅಮ್ಮೇರು ಬಂತಿರು ಓವೇ ಒಂಜಿ ಹುದ್ದೆದೆ ತೊಂಡ ಐಕ್ ನಮ ಬದ್ಧ ಅದುಪ್ಪಡು ಅಂಚ ಅದುಪ್ಪುನಾಗ ಯಾನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಆಯ್ ಬೊಕ್ಕ ಅಕಾಡೆಮಿದ ಅಧ್ಯಕ್ಷರ ಪಾತೆರೆ ಕೊಡ್ತೆ ಕಾರ್ಯಕ್ರಮ ಎಂಚಿನ ರೂಪುರೇಷೆ ಎತ್ತಣ್ಣ ಬೆರಿಕೆ ಕೊಡ್ದು ಪುಗೇಲು ಕೊಡ್ದು ವಾ ಕಾರ್ಯಕ್ರಮಡ್ಲ ಯಾನ್ ಇರ್ನೊಟ್ಟಿಗೆ ಉಪ್ಪೆ ತುಳು ಅಪ್ಪೆನ ಸೇವೆ ಮನ್ಪೆ ಇಂದೊಂಜಿಂಕ ಅಪ್ಪೆನ ಸೇವೆ ಮನ್ಪುನಂಜಿನ ಸಂದರ್ಭ ಬೈದಡು ಅಂಚ ಅದುಪ್ಪುನಾಗ ಯಾನನಿ ಕೇಳ್ದು ಈ ತುಳುಕೂಟ ಕುಡ್ಲ ನೇನ ಮುಖೇನ ಯಾನ್ ನಿಕ್ಲೆಗೆ ಪನ್ಪುನದಾದ ಪಂಡಾಣ ಕರ್ನಾಟಕ ಸರ್ಕಾರ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಅದು ನಿಕುಲು ಮಲ್ಪುನಂಚಿನ ಒವ್ವೇ ಒಂಜಿ ಕಾರ್ಯಕ್ರಮ ವಾಡು ತಾಳಮದ್ದಲೆ ಯಕ್ಷಗಾನ ಅತ್ ನಾಟಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒವ್ವೇ ಅಂಡಲ ನಿಕುಲು ಒವ್ವು ಕಾರ್ಯಕ್ರಮ ಅನ್ಪುನಾಡ ಎಂಗ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಏಪಲ ನಿಕುಲೊಟ್ಟಿಗೆ ಒಪ್ಪುಡು ದಯಪಂಡ ನಿಕುಲು ಓವೇ ತರ ಅವಳು ಎಂಗ್ಲ ಫೀಸ್ ಕೊರಿಯರೇಜಿ ಎಂಗ್ಲ ಜನರೇಟರ್ ಎಂಗ್ಲ ಚಾವಡಿ ಎಂಗ್ಲ ಮೈಕ್ ಪೂರ ನಿಕ್ಲೆ ಫ್ರೀ ಅದು ಕೊರೊಂದುಲ್ಲ ಅಂಚಾದು ಪೂರ ನಿಕುಲು ಒವೇ ಕಾರ್ಯಕ್ರಮ ಅಂತುಂಡ ನಿಕುಲೊಟ್ಟಿಗೆ ಯಾನ್ಲ ಎಂಗ್ಲ ಅಧ್ಯಕ್ಷರ್ಲ ನಿಕಲ ಕಾರ್ಯಕ್ರಮ ಎಂಕುಲು ಪಾಲು ಪಟ್ಟುವ ಅಂಚಾದು ಪುನಗ ಎಂಕ ಈ ವೇದಿಕೆಡು ರೆಡ್ ಪಾತೆರ ಅವಕಾಶ ಬಂತು ಕೊರ್ನಂಚಿನ ತುಳುಕೂಟದ ಅಧ್ಯಕ್ಷರು ಪಕ್ಕ ಸರ್ವ ಸದಸ್ಯರೆಗ್ಲ ಮಾತೆರೆಗ್ಲ ಸೋಲೋಯ್ತು ಸೊಲ್ಮ ಸಂದಾವೆ ಜೈ ತುಳು ಅಪ್ಪೆ. ತುಳು ಭಾಷೆ ಸಂಸ್ಕೃತಿ ಗುರ್ತಾರ್ಥ ಚಾವಡಿದ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲದ 2ನೇ ವರ್ಷದ ಲೇಸ್ ಈ ಲೇಸ್ದ ಗುರುಕಾರ್ಮ ವಹಿಸೋನಂಚಿನ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲದ ಗುರುಕಾರ್ಲು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಂಚನೆ ಮಲ್ಲ ವಿನ್ನರಾದ ಇನಿ ಈ ಮಿತ್ತ ಚಾವಡ್ಡಪ್ಪನಂಚಿನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಆರೋಗ್ಯ ಪಕ್ಕ ಶಿಕ್ಷಣ ಸ್ಥಾಯಿ ಸಮಿತಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶ್ರೀ ಚೇತಕ್ ಪೂಜಾರ್ಲು ಸದಸ್ಯರು ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರ ಜೆಸಿ ಫ್ರಾಂಕಿ ಎಫ್ ಕುಟಿನ್ನ ಗುರುಕಾರ್ಲು ಜೆಸಿ ಮಂಗಳ ಗಂಗೋತ್ರಿ ಕೊಣಾಜೆ ಸೌಮ್ಯ ಆರ್ ಶೆಟ್ಟಿ ಕಾರ್ಯಂತೆ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆ ದೇರ್ಲಕಟ್ಟೆ ಅಂಚನೆ ಈ ಒಂಜಿ ತುಳು ಸಿರಿ ಕೂಟದ ಮಾತ ಪದಾಧಿಕಾರಿಲೆ ಅಂಚನೆ ತುಳು ಭಾಷೆದ ಅಭಿಮಾನಿಲೆ ಇನಿ ತುಳು ಕವಿಗೋಷ್ಠಿನೇ ನಡಪ ಇರುತ್ತನ ಕವಿ ರತ್ನಗುಳೆ ನಿಕ್ಲೆ ಮಾತೆರೆಗ್ಲ ಸೋಲ್ಮೇಲು ಈ ವೇದಿಕೆಡೆ ಹಿಂಗೆ ಭಾರಿ ಸಂತೋಷ ಆಪನದಾದ ಹೊಂಡ ಯಾನು ತುಳುಟು ಭಾರಿ ಮಲ್ಲ ಭಾಷಣ ಮಲ್ಪನ ಇದಲ್ಲ ಅಂಡ ಎಂಕ್ಲ ಧನಲಕ್ಷ್ಮಿ ಗಟ್ಟಿ ಎಂಕ್ಲ ಪೂರ ಒಟ್ಟಿಗೆ ಒಂಜಿ
ವೀರರಾಣಿ ಹಬ್ಬಕ್ಕನ ಒಂಜಿ ಉತ್ಸವ ಸಮಿತಿ ಒಟ್ಟಿಗೆ ಎತ್ತನ ಕ್ಲೀನ್ ಒಂಜಿ ಒಟ್ಟಿಗೆ ವೇದಿಕೆ ಇಡಲ್ಲ ಆರು ಒಂಜಿ ಮಲ್ಲ ಸಾಧಕಿ ಆರ್ನ ಭಾಷಣ ಕೇಂಡಿ ಬುಕ್ಕ ಬಾಕಿ ತಂಗ್ಲ ಪಾತ್ರ ಇಡೊಂದಿಜ್ಜಿ ಆತ ಪುರ್ಲುಡು ಆರು ಪಾತಿರೇರು ಎಂಗ್ಲೆ ಬಾರಿ ಅಭಿಮಾನ ಆಪುಂಡು ಬೊಕ್ಕೊಂಜಿ ಬಾರಿ ಮಲ್ಲ ಸಂಗತಿ ಎಂಕಿ ನ್ಯಾಯ ಪಂಡ ಎಂಕ್ಲ ಈ ಅಂತಾರಾಷ್ಟ್ರೀಯ ಸಂಸ್ಥೆ JCಲ ರೋಟ್ರಿಲ ರಡ್ಡು ಸಂಸ್ಥೆದ ಅಧ್ಯಕ್ಷರನಗ್ಲಿ ಈ ಮೂಲ ವೇದಿಕೆ ಇಡಲ್ಲ ಬೇಗ ಬಂದಾಗ ಯಾನ್ ಸಾರತ್ತೋರ್ಮನತ್ತ ಸಂಪತ್ತ ಮೂಜೆಟ್ಟು ಉಳ್ಳಾಲಡು ಫಸ್ಟ್ ಜೂನಿಯರ್ ಚೇಂಬರ್ ಉಳ್ಳಾಲ ಜೂನಿಯರ್ ಚೇಂಬರ್ದ ಅಧ್ಯಕ್ಷ ಅದು ಸ್ಥಾಪಕ ಅಧ್ಯಕ್ಷ ಅದು ಐದು ನಡಪುಡ್ನೆ ಆ ಪೂರ್ತದ ಬುಕ್ಕ ಇತ್ತೆ ಇಂಕ್ಲ JCದ ಕಾರ್ಯಕ್ರಮ ದಯಬಂಡ ఆయన ಸ್ಪಾನ್ಸರ್ ಮಂತಾನೆ ಮಂಗಳ ಗಂಗೋತ್ರಿ ಜೂನಿಯರ್ ಚೇಂಬರ್ ಅವು ಆ ರವೀಂದ್ರ ಐನ ಹೊರ್ತುಡು ಅವು ಎಂಕ್ಲ ಅಲ್ಪ ಹತ್ತಿನಂಚಿನ ಕಾರ್ಯಕ್ರಮ ಅಂಚಾದ ಇನ್ನು ಇಂಕ್ಲ JCಲ ರೋಟ್ರಿಲ ಇಂಕ್ಲ ಒಟ್ಟಿಗೆ ವೇದಿಕೆ ಇಡಲ್ಲ ಇಂದುలో ಇಂಕ ಬಾರಿ ಖುಷಿ ಕೊರ್ನಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚಾದ ಒಂಜಿ ತುಳು ಭಾಷೆದ ಎತ್ತೇನೆ ಪಂಡೇರು ಕನ್ನಡ ಭಾಷೆಯನ್ನು ನಮ್ಮ ಇಂಚ ಮಾತೆಲ್ಲ ಕನ್ನಡ ಭಾಷೆ ಗೊತ್ತುಂಡು ಬಾಕಿ ಭಾಷೆ ಎತ್ತು ಗೊತ್ತಿತ್ತನಲ್ಲ ತುಳು ಭಾಷೆ ಇಂಚಂದ ಬಂಡ ಅವು ನಮ್ಮ ತುಳುವೆರೆ ಗೊತ್ತುಂಡು ಅವು ತುಳುವ ಬೆಳಕ ಇದ್ದಲ್ಲ ಕಾಂದೆ ಆತೊಂಜಿ ನೇಮೇನ ತುಳು ಪಾತೆನಗಳ ಕೈತರಿ ಬತ್ತನ ಆತ ಪ್ರೀತಿ ವಾತ್ಸಲ್ಯ ನಮ್ಮಡ ಪುಟ್ಟುಂಡು ದಯಕ ಬಂಡ ಆ ಭಾಷೆಗೆ ಇತ್ತನೊಂಜಿ ಶಕ್ತಿ ಅವು ಅಂಚಾದ ನಮ್ಮ ಈ ಒಂಜಿ ಭಾಷೆನ ನನಲಾತ್ ಬುಳೆಪವನಲ್ಪ ನಮ್ಮ ರವೀಂದ್ರ ಶೆಟ್ಟಿಗೆ ಆಯ್ನಾಥ ಸಹಕಾರ ಕೊರ್ಕ ಆರೆಂಕ್ಲ ರೋಟರಿ ಕ್ಲಬ್ಗಳ ಭಾರಿ ಮಲ್ಲ ಬೆನ್ನೆಲುಬಾದ ಎಂಕ್ಲೆ ಸಹಕಾರ ಕೊರೋದಿಲ್ಲ ಇನ್ನು ಕಾಂಡ ಎಂಕ್ಲ ಸಹ ಕಾರ್ಯಕ್ರಮ ಮೂಲ ಇತ್ತಂಡೆ ಅವತ್ತಂದೆ ಈ ತುಳು ಭಾಷೆನೇ ಮೂಲ ಬುಳೆಪವನೊಟ್ಟಿಗೆ ರತ್ನೋತ್ಸವ ಅನ್ಕೊಂಡ ಭಾರಿ ಮಲ್ಲ ಕಾರ್ಯಕ್ರಮ ಈ ದಕ್ಷಿಣ ಕನ್ನಡದ ಕರಾವಳಿ ಪ್ರದೇಶದ ಒಂಜಿ ಮಲ್ತೇರಿಂದ ಇತ್ತಿನಂಡ ಅವು ನಮ್ಮ ರವೀಂದ್ರ ಶೆಟ್ಟಿ ಕನ್ನಡ ಭಾಷೆ ಸಂಸ್ಕೃತಿದ ಒಂಜಿ ನೆಕ್ಕೆ ಎಂಜಿನಿಗೆ ಅಭಿವೃದ್ಧಿಗಾದ ಈ ಸಂಸ್ಥೆಡ ಆರ ಕಾರ್ಯಕ್ರಮವನ್ನು ವರ್ಷ ಎಲ್ಲ ಮಲ್ತೊಂದುಲ್ಲೇರಿ ಅಂಚಿನಿಂದ ಒಂಜಿ ಆರಂಭ ಮಲ್ತೇರೆ ತುಳುವ ಸಿರಿ ಪಂಡದೆ ಅಂಚಾದ ಈ ತುಳುವ ಸಿರಿ ಇತ್ತ ಹಿಂಗೆ ಇತ್ತೆಲ್ಲ ನೆನಪಾಪಣ 10 ವರ್ಷದ ತುಂಬು ರೋಟರಿ ಕ್ಲಬ್ ಏನ ಅಧ್ಯಕ್ಷ ಆದಪ್ಪನ ಪೊರ್ತುಡು ಈ ತುಳು ಭಾಷೆದ ನೆಕ್ಕಬಹುದು ಕಿಶೋರ್ ಡಿ ಶೆಟ್ಟಿನ ಒಂಜಿ ನಾಟಕನ ಮೂಲಗೊಬ್ಬ ನಂಗೆ ಮಾತೆಲ್ಲ ಬೋರ್ಡು ಒಂದು ಅಂಚಿನ ಆರಿಗೆ ನಂಗೆ ಮಾತೆಲ್ಲ ಬೋರ್ಡು ಆರಿಗೆ ರವೀಂದ್ರ ಶೆಟ್ಟಿನ ಒಂಜಿ ವಿಶೇಷತೆ ಆರಿಗೆ ಮಾತೆಲ್ಲ ಬೋರ್ಡು ಅಂಚಾದ ಈ ತುಳು ಭಾಷೆನ ನಮ್ಮ ಮಾತೆಲ್ಲ ಸೇದು ಬೊಳೆಪಾಗ ಈ ತುಳು ಭಾಷೆ ಐಕೆ ಜಯ ಅವಾರ್ಡ್ ಪಂಡಂದು ಈ ಲೇಸಿಗೆ ಎಡ್ಡೆಪ್ಪನ ಬಯಕೊಂದು ಇನ್ನು 2 ಪಾತ್ರ ಅಂತವೆ ಅವಕಾಶಕ್ಕಾದ ವಂದನೆ ತುಳು ಸಿರಿ ರಿಜಿಸ್ಟರ್ ಕುಡ್ಲ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಈ ವೇದಿಕೆಡೆ ಆಯನ ಮಲ್ತಿದ್ದೇರು ಈ ಕಾರ್ಯಕ್ರಮದ ಈ ಲೇಸದ ಗುರುಕಾರ್ಮೆ ವಹಿಸಿನ ಎನ್ನ ಹಿರಿಯನ್ನೇ ರವೀಂದ್ರ ಶೆಟ್ಟರು ಅದೇ ಅಂಚನೆ ಈ ಲೇಸದ ವೇದಿಕೆ ರೀತಿಯಂಚಿನ ಮಾತಾ ಬಿನ್ನೆರೆ ಈ ಕಾರ್ಯಕ್ರಮ ಬತ್ತಿನಂಚಿನ ಎಂಗ್ಲ ಮಾತಾ ಹಿರಿಯರೇ ಅಂಚನೆ ಮಾಧ್ಯಮ ಮಿತ್ರರೇ ರವೀಂದ್ರ ಶೆಟ್ಟಿ ಎಂಗ ಫೋನ್ ಮಲ್ತ್ ಪಂಡೇರು ಇಂಕ್ಲ ತುಳುವ ಸಿರಿ ಕಾರ್ಯಕ್ರಮ ಒಂಜಿ ಸುರುತ್ತ ಫಸ್ಟ್ ವರ್ಷದ ಕಾರ್ಯಕ್ರಮ ಈ ಒಂಜಿಗಳಿಗೆ ಬರೋಡು ಪಂಡದು ಈಗ ದಾದ ಪನ್ಪುಡಿ ಪಂಡದ ಎಂಕಿ ಗೊತ್ತಾತಸಿ ಅದ್ರ ತರಕ ಏನು ಆಫೀಸಲ್ಲಿ ಬ್ಯುಸಿ ಇತ್ತೆ ಏನು ಆ ಒಂದು ಪಂಡೆ ಆಂಡಲ ಆರ್ನ ಆ ಪ್ರೀತಿ ಪೂರ್ವಕವಾದ ಇಂಕ ಆ ಒಂಜಿ ಈ ಕೂಟಕ್ಕೆ ಬರಿಯಾರೆ ಇಂಕ ಅವಕಾಶ ಮಲ್ತು ಕೊಡ್ತೇರಿ ಅವತ್ತಂದೆ ತುಳು ಕಾರ್ಯಕ್ರಮ ಯಾನ್ ಫಸ್ಟ್ ಇನ್ನು ಸುರುತ್ತ ಏನ ಲೇಸ್ ಯಾನ ಹಿರಿಯಗೆ ಧನ್ಯವಾದ ಕೊರೊಂದಿಲ್ಲ ಸರ್ ಅಂಚನೆ ಈ ತುಳು ಸಿರಿ ಕೂಟ ಮಲ್ತಿನಂಚಿನ ಆಯನ ಮಲ್ತಿನಂಚಿನ ಈ ಪೊರ್ಲು ಕಾರ್ಯಕ್ರಮ ನನಸು ದುಂಬಾಗ ತುಳು ಕವಿತೆ ಹರಿಕತೆ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ಈ ಲೇಸ್ ನಡಪರುಂಡು ಎನ್ನ ಒಂಜಿ ರವೀಂದ್ರ ನಡ ಒಂಜಿ ವಿನಂತಿ ದಾದ ಪನ್ನಡ ತುಳು ನಮ್ಮ ಭಾಷೆನ ಒರಿಪೋಡು ನಾಡ ನಮ್ಮ ಮಲ್ಲ ಹೋರಾಟ ಮಲ್ಪೋಡು ಈರೆಗೆ ಇತ್ತೆ ನಿಜವಾದ್ಲ ದಯಪಣ್ಣ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿಗಳು ಇನ್ನು ಆಪ್ತಿಯರ್ ಆಯನೆ ಹಿಡ್ದಾದು ಇಂದು ನಮ್ಮ ದುಂಬ ಕೊನೆಯರ ಸಾಧ್ಯ ಉಂಡು 2 ದಿನದ ಸಾಧ್ಯ ಉಂಡು ಪಂಡದು ಈ ಪುರ್ತೋಡಿ ಯಾನ್ ಪನಿಯರೆ ಬಾರಿ ಇಂಕ ಅಭಿಮಾನ ಪಡು ಅದೇ ರೀತಿ ಯಾನ್ ಬೇತೆ ಬೇತೆ ಮಹಾರಾಷ್ಟ್ರಡು ಯಾನ 1 ವರ್ಷ ಬೇಲೆ ಮಲ್ತೆ ಅಂಚನೆ ಬ್ಯಾಂಗ್ಳೂರ್ಲ ಬಂತ ಬಸ್ 1 ವರ್ಷ ಬೇಲೆ ಮಲ್ತದೆ ಅವಳು ತುಳುವೇರು ಪಾತೆ ತುಳು ಭಾಷೆ ಪಾತೆರ ಬಣ್ಣಾಗ ಹಿಂಗೆ ಭಾರಿ ಒಂಜಿ ಸಂತೋಷ ದಯಪಂಡ ನಮ್ಮ ಜಿಲ್ಲೆಡು ಸುಮಾರು 7 ಎನ್ಮ ಭಾಷೆನ ಪಾತೆರ್ನ ಒಂಜಿ ಜಿಲ್ಲೆ ಪಂಡ ಇಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ದಯಪಂಡ ಮುಳು ತುಳು ಭಾಷೆ ಕೊಂಕಣಿ
ಮುಸ್ಲಿಮು ಮರಾಠಿ ಹಿಂದಿ ಇಂಗ್ಲೀಷ್ ಬೇತೆ ಬೇತೆ ಕನ್ನಡ ಅವ್ರ ಪೂರ ಭಾಷೆಲ ನಮ್ಮ ಜಿಲ್ಲೆಡ್ ಮಾತ್ರ ಪಾತಿರ್ನಿ ಬೇತೆ ಜಿಲ್ಲೆಡ್ಲ ಇಂಚಿನ 7 ಭಾಷೆ ಪಾತಿರ್ನ ಓ ಜಿಲ್ಲೆಲ ಇಜ್ಜಿಂದ ಪಣಿಯಾರೆ ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಬಂದುಲೆ ಅಂಚನೆ ಈ ಮೋಗ್ಯದ ಲೇಸಿಗೆ ಏನೆಲ್ಲ ಲೆತ್ತದ ರೆಡ್ ಪಾತೇರಿಯರೆ ಯಾಕೆ ಅವಕಾಶ ಮಲ್ತು ಕೊಡ್ತೀರಿ ಅಂಚನೆ ಯಾ ನಿಜವಾದ ಜಾಸ್ತಿ ತುಳು ಪಾತೇರಿ ಹಿಂಗೆ ಅಭ್ಯಾಸ ಇಜ್ಜಿ ಅಣಲ ಧನಲಕ್ಷ್ಮಕ್ಕ ಆರ್ ಪಾತನಾಗ ಯಾನ್ ಇಡೀ ಲೇಸ್ದ ಪಾತೆರ ಆರ್ ವರ್ತಿಯ ಪಾತೆ ದೇಬಣ ತುಳುಟು ಆತ ಪೊರ್ಲಗಂಟ ಏನ ಪಾತೆರ ಆರ್ ಪಾತೆರದಿಂದ ನಿಜವಾದ ಇಂಕ್ಲೆ ಮಾತೆರೆಗಳ ಒಂಜಿ ಅಭಿಮಾನದ ಒಂಜಿ ಗೌರವ ದೇಬಂಡ ಧನಲಕ್ಷ್ಮಕ್ಕ ಇಂಕ್ಲ ಏನ ಆಫೀಸರ್ ನಾಕ್ಲ ಅಧ್ಯಕ್ಷರಾದುಲ್ಲೇರು ಜಿಲ್ಲಾ ಪಂಚಾಯತ್ ಆರೋಗ್ಯ ಸ್ಥಾಯಿ ಸಮಿತಿ ನನಗೆ ಯಾನ್ ಇಂಚಿನಿತ್ತಲ್ಲ ಆರೆಗೆ ಒಂಜಿ ವಾಟ್ಸಪ್ ಒಂಜಿ ಮೆಸೇಜ್ ಮಲ್ಪೆ ಅಪ್ಪಲ್ಲ ಪುರನೆ ಪುಟ್ಟಿ ಬರ್ಬೋಗಲ್ಲ ಅಂಚನೆ ಯಾನ್ ಫಸ್ಟ್ ಆರೆಗೆ ಮೆಸೇಜ್ ಮಲ್ತೆ ಅಕ್ಕ ಇನ್ನ ಪುಟ್ಟಿ ಬರ್ಬೋದ ಶುಭಾಶಯ ಬಂದ ಅಪ್ಪಗ ಬಂಡೇರಿ ಹಿಂಗೆ ಫಸ್ಟ್ ಈರನೇ ಮೆಸೇಜ್ ಬಂದದ್ದು ಅಂಚಾದ ಈ ಪುರ್ಲದ ಕಾರ್ಯಕ್ರಮಕ್ಕೆ ನಾನು ಲೆತ್ತದ ಎರಡು ಪಾತ್ರೆ ಅವಕಾಶ ಮಾಡ್ತಕ್ಕೊಂಡು ಮಾತೆರೆಗಳ ಈ ಕಾರ್ಯಕ್ರಮದ ಕೂಟದ ಮಾತ ಸದಸ್ಯರಾದ ವಂದಿಸೋದು ಎನ್ನ ಪಾತೆರನ್ನು ವಿರಾಮಕೊಪ್ಪೆ ವಂದನೆಗಳು. ತುಳುವ ಸಿರಿತ ಸದಸ್ಯರು ಶ್ರೀ ಗಣೇಶ್ ಕಾಪಿಕಾಡ್ ಸಭೆ ನೆತ್ಕೊಂಡೇರು. ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು ಸಭೆ ಸುಧಾರಿಕೆ ಮಲ್ತೇರು. ಶ್ರೀಮತಿ ವಾಣಿ ಲೋಕಯ್ಯ ಪ್ರಾರ್ಥನೆ ಪಂಡೇರು. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎನ್ನದಿ ಎಂಕ್ಲಿನ ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎನ್ನದಿ ಎಂಕ್ಲಿನ ಕಾಪುಲೆ ಸ್ವಾಮಿ. ಭಾರತದ ಪೆನ ಮಾಮಲ ಮಗಲು ಕನ್ನಡ